ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 20 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಮಧುರ ಜೋಕುಲೆ ಬಾಬನೊಟ್ಟಿಗೆ ಪ್ರೀತಿ ಬೊಕ್ಕ ಗೌರವಂದಿವನ್ಲೆ ಅಪಗ ಬಾಬನ ಆಶೀರ್ವಾದ ತಿಕ್ಕೊಂದುಪ್ಪುಂಡು. ಮಾಯದ ತುಕ್ಕು ಬುಡೊಂದು ಪೋಪುಂಡು. ಪ್ರಶ್ನೆ: ಈ ಚೈತನ್ಯ ತೋಟದ ಕೆಲವು ಪೂಕುಲು ಅರಳುನ ಇಜ್ಜಿ ಮೊಗ್ಗಾದೆ ಒರಿದು ಬುಟ್ಪೆರು ದಯಗ್. ಉತ್ತರ: ದಯ ಪಂಡ ಪುರುಷಾರ್ಥಡು ಆಲಸ್ಯ ಉಪ್ಪುಂಡು ನೆನಪು ಮಲ್ಪುನ ಸಮಯಡು ಜೆತುದುಪ್ಪುನಕುಲು ತಮ್ಮ ಸಮಯನು ಅಂಚನೆ ಕಳೆಯುವನುವೆರು. ಮುಚ್ಚುನ ಮೊಗ್ಗಾದೆ ಒರಿದು ಬುಡ್ಪೇರು. ಏರು ದೇವಿ ದೇವತಾ ಧರ್ಮದ ಆಲ್ರೌಂಡ್ ಪಾತ್ರಧಾರಿಯಾದುಲ್ಲೆರೋ ಆಕುಲು ಸದಾ ಗುಲಾಬಿ ಪೂಕುಲಾದುಪ್ಪೇರು. ಗೀತೆ. ಈ ಸಮಯ ಪೋಂದುಂಡು. ಓಂ ಶಾಂತಿ. ಇನ್ನೇನು ಏರು ತೆರಿಪೇರು ಬೇಹದ್ದದ ಬಾಬಾ ಜೋಕ್ಲೆಗ್ ತೆರಿಪೇರು. ಬೇಹದ್ದದ ವಾ ಗಡಿಯಾರ ಉಂಡು ಐಟು ಇತ್ತೆ ಕೆಲವು ನಿಮಿಷಲು ಮಾತ್ರ ಒರಿದುಂಡು. ಗಂಟೆಲು ಕಳೆದು ಪೋಂಡು ಬಾಕಿ ಕೆಲವು ನಿಮಿಷ ಅತ್ತೇ ಒರಿದುಂಡು. ಏರು ಬುದ್ಧಿವಂತ ಜೋಕುಲುಲ್ಲೆರು ಅಕುಲೆ ತೆರಿಯುಣೆರು. ನಂಬರ್ ವಾರ ಅಂತ ಉಪ್ಪಿರತ್ತೆ. ಗುಲಾಬಿ ಪೂಕುಲೆಡ್ಲ ಸಹ ನಂಬರ್ ವಾರ ಉಪ್ಪುಂಡತ್ತೆ. ಮುಲ್ಪಲ ಸಹ ಗುಲಾಬಿ ಪೂಕುಲುಲ್ಲೆರು ಅಂಡ ಐಟ್ಲ ಕೆಲವರು ಲತ್ತು ಗುಲಾಬಿಲಾದುಲ್ಲೆರು. ನನ ಕೆಲವರು ಒಂತೆ ಅರಲ್ದೆರು. ನಿಕಲ್ನ ದೇವಿ ದೇವತಾ ಧರ್ಮದ ಕುಲ ಸಹ ಎಂಚ ಸದಾ ಗುಲಾಬಿಯಾದುಲ್ಲೆರು. ಸದಾ ಆಲ್ರೌಂಡ್ ಪಾತ್ರವನ್ನು ಅಭಿನಯಿಸನಕುಲುಲ್ಲೆರು. ನಿಕುಲು ಮಾತಾ ಧರ್ಮದ ಕುಲೆಡ್ಡ ಶ್ರೇಷ್ಠಾತಿ ಶ್ರೇಷ್ಠ ಧರ್ಮದ ಸದಾ ಗುಲಾಬಿಯಾದುಲ್ಲರು. ಬೇತೆ ಧರ್ಮದ ಕುಲು ನಂಬರ್ ವಾರ ಆದುಲ್ಲೆರು. ಕೆಲವರು ಸಂಪಿಗೆ ಪೂಕುಲಾದುಲ್ಲೆರು, ಕೆಲವರು ಮಲ್ಲಿಗೆ, ಕೆಲವರು ಎಕ್ಕದ ಪೂಕುಲಾದುಲ್ಲೆರು. ಇಂದು ಪೂತೋಟವಾದುಂಡತ್ತೆ. ಮಾತಾ ಧರ್ಮದ ಪೂತೋಟವಾದುಂಡು. ಶ್ರೇಷ್ಠಾತಿ ಶ್ರೇಷ್ಠ ಧರ್ಮ ದೇವಿ ದೇವತೆಯನ್ನೇ ಆದುಂಡು ಪಂದು ಜೋಕ್ಲೆ ಗೊತ್ತುಂಡು. ಏಪ ಸೀಸನ್ ಉಪ್ಪುಜೋ ಅಪಗ ಚಿಗುರು ಉಪ್ಪುಜಿ ಮೊಗ್ಗು ಪೂಕುಲು ಉಪ್ಪುಜ. ಇನಿ ಬಾಪ್ತಾದ ತೋಟೋರ್ದು ಒಂಜಿ ಮಲ್ಲ ಗುಲಾಬಿ ಪೂ ಬೊಕ್ಕ ಒಂಜಿ ಎಲ್ಲೆ ಪೂ, ಒಂಜಿ ಅರ್ಧ ಅರಳಿನ ಪೂ, ಒಂಜಿ ಮೊಗ್ಗು, ಒಂಜಿ ಪೂರ್ಣ ಲತ್ತು ಮೊಗ್ಗು, ಒಂಜಿ ಚಿಗುರು ಇಂಚ ಮಸ್ತ್ ಪ್ರಕಾರದ ಪೂಕುಲೆನು ಕಣತದು ಬುಟ್ಟಿರ್ದೀತೆರು. ಇತ್ತೆ ತೂಲೆ ಈ ಚಿಗುರ್ಲ ಸಹ ಕೆಲವು ನಲ್ಲ ಲತ್ತಾದುಂಡು, ಕೆಲವು ಅರ್ಧ ಚಿಗುರುದುಂಡು, ಕೆಲವು ಪೂಕುಲಾದುಂಡು, ಕೆಲವು ಲತ್ತು ಮೊಗ್ಗುಲಾದುಂಡು, ಕೆಲವು ಬಾಡ್ದು ಪೋತುಂಡು, ಕೆಲವು ಅರಳುನಾನೆ ಇಜ್ಜಿ ಸರಿಯಾದ ಇಂದುವೇ ರೀತಿ ಉಳ್ಳಿರತ್ತೆ. ಆಯ್ನೆರ್ದವರ ಬಾಬಾ ತೆರಿಪೇರು ಪುರುಷಾರ್ಥಡು ಆಲಸ್ಯ ಮಲ್ಪೊಚ್ಚಿ ಇಂಚ ಮೊಗ್ಗಾದೆ ಒರಿಯೋನೊಚ್ಚಿ ಕೆಲವರು ಅರ್ಧೊಡೆ ಒರಿದುಪ್ಪೇರು ನಂಬರ್ ವಾರ ಉಲ್ಲೇರು. ಈ ಸ್ಥಿತಿಟು ಮಕ್ಕಳು ವಾ ಪದವಿನ ಪಡೆವನೊಲಿ ಪಂದು ತೆರಿಯೋನೊಲಿ. ಸಮಯಲ ಮಸ್ತ್ ಕೈತರುಂಡು ಗಡಿಯಾರ ಮಲ್ತದುಂಡು. ಐತ ಮುಳ್ಳು ನಿತ್ತೆ ಬದಲ್ ಮಲ್ಪೆರ ಸಾಧ್ಯ ಇಜ್ಜಿ ಯುಕ್ತಿರ್ದು ಈ ರೀತಿ ಮಲ್ಪೋಡು ಅವು ಸ್ಮಾರಕವಾದ ಒರಿಯೋಡು. ಮುಲ್ಪೊಡ್ದು ಶುರುವಾದ ಮುಳ್ಳು ಇಂಚ ಇಡಿ ಮುಟ್ಟ ಬತ್ತದು ಮುಟ್ಟದುಂಡು. ಸೊನ್ನೆರ್ದು ಶುರುವಾದ ಕುಡ ಆ ಮುಳ್ಳು 12 ಗಂಟೆ ಮುಟ್ಟಲ ಬತ್ತದು ಮುಕ್ತಾಯ ಆಪುಂಡು. ಅವೇ ರೀತಿ ಚಕ್ರೊಡ್ಲ ಸುರುಕು ದೇವಿ ದೇವತಾ ಧರ್ಮೊಡ್ದು ಪಿದರ್ದು ಇತ್ತೆ ಅಂತ್ಯಡುಂಡು. ಏ ಪೊಡ್ದು ಬಾಬಾ ಬತ್ತದು ಪೇರು ಆನಿರ್ದು ಲೆಕ್ಕ ಶುರುವಾಪುಂಡು. ಬಾಬಾ ತೆರಿಪೇರು ಜೋಕುಲೆ ಸಮಯನು ವ್ಯರ್ಥ ಮಲ್ಪೊಚ್ಚಿ ಬಾಬನು ನೆನಪು ಮಲ್ತೊಂದುಪ್ಪುಲೆ. ಏತು ನೆನಪು ಮಲ್ತೊಂದು ಉಪ್ಪೇರೋ ಆತು ವಿಕರ್ಮ ವಿನಾಶ ಆಪುಂಡು. ವಿಕರ್ಮಲಂತೂ ಮಾತೆರ್ದಲ ಆವೊಂದುಪ್ಪುಂಡು. ಎಂಕ್ಲೆರ್ದು ಆಪುಜಿ ಪಂದು ತೆರಿಯುನೊಡ್ಚಿ ಈತು ಅಹಂಕಾರನು ಏರ್ಲ ದಿವನೊಡ್ಚಿ ವಿಕರ್ಮಲಂತೂ ಮಸ್ತ್ ಗುಪ್ತವಾದೇ ಆವೊಂದುಪ್ಪುಂಡು. ಇಂದೆರ್ದುಲ ಮಸ್ತ್ ಎಚ್ಚರಿಕೆ ವಹಿಸೋಡು. ಈ ಗಡಿಯಾರೊಡ್ದು ನಿಕಲಿಗೆ ಸಮಯದ ಬಗ್ಗೆ ಗೊತ್ತಾದೆ ಬಿಡುಪುಂಡು. ಮನುಷ್ಯರು ಕಲಿಯುಗ ನಲ್ಲ ಬಾಲೆ ಅದುಂಡು ಪಂದು ತೆರಿವೆರು. ಸಂಪೂರ್ಣ ಘೋರ ಅಂಧಕಾರಡು ಮುರ್ಪುದೇರು. ಇತ್ತೆ ನಿಕುಲು ಶವನು ಲಕ್ಕ ಓಡಾಪುಂಡು. ಬೊಲ್ಪುಗು ಲಕ್ಕದು ಬಾಬನು ನೆನಪು ಮಲ್ಪಡಾಪುಂಡು. ಏರು ಜಪ್ಪೆರು ಆಕುಲು ಕಲೆ ಉಣೇರು ಪಂಡ ನೆನಪು ಮಲ್ಪರೆ ವಾ ಸಮಯ ಉಂಡು ಐನು ಕಲೆಯೊಂಡ್ರ ಬಲ್ಲೆ ಇಜ್ಜಿ ಪಂಡಿತ್ತಂಡ ಪುನವಾದೇ ಒರಿದು ಬಿಡ್ಪುಂಡು. ಕೆಲವರಂತೂ ಮೊಗ್ಗಾದೆ ಒರಿದು ಬಿಡ್ಪೇರು. ಬಿರುಗಾಲಿಡು ಎಡ್ಡೆಡ್ಡೆ ಮೊಗ್ಗುಲು ಸಹ ಬೂರುಂಡು. ಪೂಕುಲು ಬೂರುಂಡು ಬೊಕ್ಕ ಮೊಗ್ಗುಲು ಬೂರುಂಡು. ಎಂಚ ಮುಲ್ಲಾದೆ ಒರಿದು ಬಿಡ್ಪೇರು. ದೈವಿ ಮನೆತನರಂತೂ ಬರ್ಪೇರು ಅಂಡ ಪ್ರಜೆಕ್ಲೆಡು ಬರ್ಪೇರು. ನಿಕುಲಂತೂ ಗುಲಾಬಿ ಮರತ ಪೂವಾದುಲ್ಲರು ಆಂಡ ಇಂದೆಟ್ಟೆ ಖುಷಿಯಾದು ಬಿಡ್ರೆ ಬಲ್ಲಿ ಇಂಚಿನಕುಲು ಸ್ವರ್ಗವಾಸಿಯರು ಪಂದು ಫಲೆ ಮನುಷ್ಯರು ಪನ್ಪೇರು ಆಂಡ ಇಂಚಿನ ಪೇರು. ಇಂದಕ್ಕೆ ಕಾರಣ ಉಪ್ಪೊಡತ್ತೆ. ಇಂದೇನು ಜೋಕ್ಲೆ ತೆರಿಯುವಂತ ಸಾಧ್ಯ. ಏರು ಬಾಬಾಗ ಮಸ್ತ್ ಹೆಚ್ಚಿನ ಸೇವಾಧಾರಿ ಬಾಲೆ ಆದುಪ್ಪೇರೋ ಆಕುಲು ಬಾಬಾಗ ಆತೇ ಪ್ರಿಯ ಆದುಪ್ಪೇರು. ಇಂದು ಅಂತೂ ಸಾಮಾನ್ಯ ಪಾತೆರ ಆದಂಡು ಸುಪುತ್ರರ ಆಜ್ಞಾಕಾರಿಲು ಪ್ರಾಮಾಣಿಕ ಜೋಕುಲು ಅಪ್ಪ ಅಮ್ಮಗ ಪ್ರಿಯರಾದುಪ್ಪೇರು. ಮಾಯೆ ಸಂಪೂರ್ಣ ಅಪ್ರಾಮಾಣಿಕ ಆದ ಮಲ್ತು ಬಿಡ್ಪುಂಡು. ಎಂಕ್ಲೆರ್ದಿಂಚ ಮಲ್ಲ ತಪ್ಪಾಪುಂಡು ಪಂದು ತೆರಿಯುನನೆ ಇಜ್ಜಿ ಬಾಬಾ ತೆರಿಪವೆರು ಏರು ಮಲ್ಪಿರೋ ಅಕುಲು ಐನು ಪಡೆಯೊಡೆ ಆಪುಂಡು. ಶಿಕ್ಷೆಯನ್ನು ಅನುಭವಿಸುನಂಚಿನ ವಿಕರ್ಮನು ಮಲ್ಪೆರ ಬಲ್ಲಿ. ಕೆಲವು ವಿಕರ್ಮೊಲೆಗೆ ಮುಲ್ಪಲ ಸಹ ಶಿಕ್ಷೆಯನ್ನು ಪಡೆಪೇರು. ಕರ್ಮ ಭೋಗವಾದುಂಡು
ಗರ್ಭ ಜೈಲಿಡ್ಲ ಕರ್ಮ ಭೋಗ ಒಪ್ಪುಂಡು ಐನೆರ್ದವರ ಮಸ್ತಿ ಎಚ್ಚರಿಕೆ ಎಡ್ದು ಬುಡ್ಪವಡಾಪುಂಡು ಮಾಯೆ ಮಲ್ಲ ಶತ್ರುವಾದುಂಡು ಐನೆರ್ದವರ ಮಸ್ತ್ ಪ್ರಿಯಾತಿ ಪ್ರಿಯ ಬಾಬನು ಪ್ರತಿ ಸಮಯ ನೆನಪು ಮಲ್ಪೊಡು ಎಂಚ ಲೌಕಿಕ ಬಾಬ ತನ್ನ ಜೋಕ್ಲೆನು ತೆರಿವೊಣುವೆರೋ ಅಂಚೆನೆ ಪಾರಲೌಕಿಕ ಬಾಬಲ ಸಹ ಪ್ರತಿಯೊರಿ ಬಾಲೆಲ್ಲ ತೆರಿವೊಂದು ಉಪ್ಪೇರು ಸ್ವಯಂ ಬಾಬನೆ ಬತ್ತದು ಕುಡುದು ತೆರಿಪೋಯರು ಯಾನಿ ಒಂಜೆ ಶರೀರಡು ಬರ್ಪೆ ಏತೊಂಜಿ ಜೋಕುಲುಲ್ಲೇರು ದುಂಬು ಪೊಯ್ಲೆಕಲ್ಲ ನಲ್ಲ ಮಸ್ತ್ ಜನ ಬರ್ಪೆರು ವೃಕ್ಷಲ ಬುದ್ಧಿ ಪಡೆಪುಂಡು ಭಗವಂತನ ಎದುರುಡು ಭಕ್ತನ ಜನಸಂದನೆ ಆಪುಂಡು ಶಿವನ ಮಂದಿರಡು ಈ ತೊಂಜಿ ಸಾಲು ಉಪ್ಪುಜಿ ಮೂಲಂತೂ ನಿಕ್ಲೆ ಗೊತ್ತುಂಡು ಏತು ಮಲ್ಲ ಸಾಲೊಪ್ಪುಂಡು ಸೂರ್ಯವಂಶಿ ಬೊಕ್ಕ ಚಂದ್ರವಂಶಿ ರಾಜಧಾನಿ ಸ್ಥಾಪನೆ ಆವನುಂಡು ಈ ಪಾತೆರನು ನಿಖಿಲ್ ತೆರಿಯುನೆಟ್ಟು ಮಸ್ತ್ ವಿಶಾಲ ಬುದ್ಧಿ ಬೋಡು ಸರಿ ಯಾದು ವಾ ಭಕ್ತರು ಈ ತೊಂಜಿ ಭಕ್ತಿ ಮಲ್ಪೇರು ಆಕಲ ಎದುರುಡು ಭಗವಂತೆ ಬತ್ತೆರಡ ಏತು ಮಲ್ಲ ಜನಸಂದನಿ ಆದುಪ್ಪುಂಡು ಎಂಕಲಿಗೆ ಬಾಬಾ ರಾಜಯೋಗನು ಕಲ್ಪವಂದುಲ್ಲೇರು ಪನ್ಪುನ ನಿಕುಲು ಜೋಕ್ಲೆ ಗೊತ್ತುಂಡು ಆಂಡ ಇಲ್ಲಲಿತ್ತುಂಡಲ ಸಹ ಮರೆತು ಹೋಪರು ಇಂದು ಎಂಚಿನ ವಿಚಿತ್ರವೈನ ಪಾತೆರಾದುಂಡು ಜೊತೆ ಟಿತ್ತನಲ ಸಹ ಮರೆತು ಹೋಪೇರು ಈ ತೊಂಜಿ ಪ್ರೀತಿ ಗೌರವ ಒಪ್ಪುಜಿ ಸೂಜಿಗು ತುಕ್ಕು ಪಂಡ ಸೂಜಿಗು ಮಣ್ಣು ಪತ್ತುದುಂಡು ಅವು ಅಯಸ್ಕಾಂತವನ್ನು ಆಕರ್ಷಿಸರೆ ಸಾಧ್ಯಜ್ಜಿ ಯೋಗ ಬೊಕ್ಕ ಜ್ಞಾನ ರಡ್ಡು ಇಪ್ಪುನಗ ಆ ಮಣ್ಣು ಬುರ್ದು ಪೋಪುನು ಬೊಕ ಪರಮಾತ್ಮನ ಆಶೀರ್ವಾದ ಬೋಡತ್ತೆ ಮಾಯದ ಮಣ್ಣು ಪತ್ತುದುಂಡು ಒವ್ವೇ ವಸ್ತುದ ಮಣ್ಣು ಪತ್ತುಂಡ ಐನು ಚಿಮ್ದೆನ್ನೆಡು ಪಾಡುವೆರು ನಿಖಿಲ್ನಲ ಸಹ ಯೋಗೊರ್ದೆ ಮಣ್ಣು ಪತ್ತುದುಂಡು ಪಂಡ ಯೋಗೊರ್ದೆ ಮಣ್ಣು ಬುಡ್ಪುಂಡು ಆತ್ಮ ಪವಿತ್ರ ಆದು ಬುಡ್ಪುಂಡು ಐನೆರ್ದವರ ಬಾಬಾ ತೀರಿಪೋಯರು ಜೋಕುಲೆ ಪೂಕುಲಾದು ತೊಜ್ಪಲೆ ಆ ಸಮಯ ಸಹ ಬೇಗ ಬರ್ಪುಂಡು ನಿಕುಲು ಏರ್ನ ಎದುರುಡು ಕುಳ್ವರೋ ಆಕಲಿಗೆ ತಕ್ಷಣ ಸಾಕ್ಷಾತ್ಕಾರ ಆದು ಪೋಪುಂಡು ಬ್ರಹ್ಮ ಬೊಕ್ಕ ವಿಷ್ಣುನ ಸಾಕ್ಷಾತ್ಕಾರ ಮಸ್ತ್ ಜನ ಕಾಪುಂಡು ಬ್ರಹ್ಮ ಕುಮಾರ ಕುಮಾರಿಯರ್ನ ಕೈತಲು ಪೋಲೆ ಪಂಡು ಸೂಚನೆ ಕೊರ್ಪೇರು ಬ್ರಹ್ಮಲ ಕುಳ್ದುಲ್ಲೇರು ಬ್ರಹ್ಮ ಕುಮಾರ ಕುಮಾರಿಯರ್ಲು ಕುಳ್ದುಲ್ಲೇರು ದುಂಬು ಪೊಯ್ಲೆಕನೆ ಮಸ್ತ್ ಜನಕ್ಕೂ ಸಾಕ್ಷಾತ್ಕಾರ ಒಂದು ಪೋಪುಂಡು ಬಾಬಾ ಸಾಕ್ಷಾತ್ಕಾರ ಮಲ್ಪೋಯರು ನಿಕುಲು ಅಡೆಗು ಪೋಲೆ ಯಾನ ಅಲ್ಪ ರಾಜಯೋಗನು ಕಲ್ಪವೊಂದುಲ್ಲ ಇಂದಿರ್ದು ನಿಕುಲು ಈ ಪದವಿನ ಪಡೆಯೋಲಿ ಪಂಡು ಇಂದು ಒಂಜಿ ಸೆಕೆಂಡ್ದ ಪಾತೆರಾದುಂಡು ಮನ್ಮನಾಭವ ಎನನು ನೆನಪು ಮಲ್ತರಡ ನಿಕುಲು ಸೂರ್ಯವಂಶೆ ಆದು ಬಿಡುಪರು ಅಲ್ಪ ದೈವಿ ವಂಶರುಪ್ಪೇರು ಬೊಕ್ಕ ಮುಲ್ಪ ಅಸುರಿ ವಂಶದ ಕುಲಾದುಪ್ಪೇರು ಏತು ಎಡ್ಡೆ ರೀತಿ ತೆರಿಪೋಡಾಪುಂಡು ಕೆಲವು ವಸ್ತುನು ಸೂಕ್ಷ್ಮವಾದ ಮಲ್ಪೆರೆ ಐನು ಎಡ್ಡೆ ಕುಟ್ಟೊಡಾಪುಂಡು ಇಲ್ಲದ ತಲಪಾಯನು ಭದ್ರ ಮಲ್ಪರೆಗೋಸ್ಕರ ಏತೊಂಜಿ ಪರಿಶ್ರಮ ಮಲ್ಪೇರು ಬಾಬಾ ಸಹ ತೆರಿಪೋಯರು ಏತು ಸಾಧ್ಯನೋ ಆತು ಏನನ್ನು ನೆನಪು ಮಲ್ಪುಲೆ ಶಿವಪುರಿ ಬೊಕ್ಕ ವಿಷ್ಣುಪುರಿನು ನೆನಪು ಮಲ್ಪುಲೆ ಆಂತರ್ಯುಡು ತಮ್ಮ ಜೊತೆ ಪಾತೆರೋಡಾಪುಂಡು ಸುರುಕು ನಿಕುಲ್ನೊಟ್ಟಿಗೆ ಚಿಂತನ ಮಲ್ಪುಲೆ ಐದು ಬೊಕ್ಕ ಪಾತೆರೋಡಾಪುಂಡು ತೆರಿಪವನ ಸಲುವಾದ ನಿಕುಲು ಬೇತಕಲಿಗೆ ತೆರಿಪೋಡಾಪುಂಡು ಇತ್ತೆ ಜೋಕುಲು ಪ್ರದರ್ಶನದ ಏತೊಂಜಿ ಪರಿಶ್ರಮ ಮಲ್ಪರು ಮಾತಲ್ಲ ತೆರಿಪದು ಕೊರಪನ ಪಾತೆರಾದುಂಡು ಕೇವಲ ಘೋಷಣೆದ್ದಂತೂ ಏರ್ಲ ತೆರಿಯೋನು ಜೇರು ಬಾಬಾ ಕುಳುದು ತೆರಿಪರು ದೇವಿ ದೇವತೆಲಿಗೆ ರಾಜ್ಯ ಎಂಚ ತಿಕ್ಕಂಡು ರಾಜಯೋಗನು ಏರು ಕಲ್ಪೇರು ಭಗವಾನ್ ವಾಚ ಯಾನ್ ರಾಜಯೋಗನು ಕಲ್ಪವೆ ಪನ್ಪೇರು ಏನನ್ನು ನೆನಪು ಮಲ್ಪುಲೆ ಪಂದು ಶಿವಪುರಿ ಬೊಕ್ಕ ವಿಷ್ಣುಪುರಿನು ನೆನಪು ಮಲ್ಪುಲೆ ಇತ್ತೆ ಪ್ರದರ್ಶನಲ್ಲ ಸಹ ಜೋಕುಲು ಎಡ್ಡೆ ತೆರಿಪವಡು ಯೋಗದ ಬಗ್ಗೆ ಎಲ್ಲ ತೆರಿಪವಡು ಎಂಕುಲು ಸಹ ಯೋಗ ಮಲ್ಪ ನಡತೊಂದು ತಿರುಗೊಂದು ಬಾಬನು ನೆನಪು ಮಲ್ತೊಂದು ಬಾಬನೊಟ್ಟಿಗೆ ಪಾತೆರೊಂದುಪ್ಪುವ ಎಂಚ ಒವ್ವೇ ಕಾರ್ಯಕ್ರಮಗೂ ಒಲ್ಪಾಂಡಲ ಪೋಡು ಪಂದಿತ್ತುಂಡ ಇನಿ ಎಂಕುಲು ಇಂಚಿನಕಲ್ನ ಕೈತಲು ಪೋಡು ಪಂದು ಬುದ್ಧಿಡುಪ್ಪುಂಡು ಕಾರ್ಯಕ್ರಮ ತಿಕ್ಕುಂಡು ಬಂದಿತ್ತಂಡ ಬುದ್ಧಿ ಬಲ್ತೊಂದುಪ್ಪುಂಡು ಸಮಯಲ ಕೈತಲ ಬರ್ಪುಂಡು ಅಪಗ ತೆರಿವರು ಇತ್ತೆ ಎಂಕುಲು ಅಡೆಗು ಪೋಡು ಬಂದು ಅಂಚನೆ ನಿಕಲೆಗಳ ಸಹ ಇತ್ತೆ ಆಂತೆರಿಡು ಪೋಡು ಎಂಕುಲು ಬಾಬನ ಕೈತಲು ಪೋಡು ಆ ಪರತ್ ಪರೇನು ಬುಡೋಡು ಶಿವಪುರಿಗು ಪೋಡು ಈ ರಾವಣ ಪುರಿನು ಬುಡೋಡು ಇಂದು ಮಸ್ತ್ ಪತಿತ ಕೊಳಕು ಪ್ರಪಂಚವಾದುಂಡು ಇತ್ತೆ ಎಂಕುಲು ಸಂಗಮಡು ಕುಲ್ದ ಇಂದು ಕರ್ಬದ ಯುಗದ ಶರೀರವಾದುಂಡು ಪಂಡು ಬಾಬಾ ಪನ್ಪೇರು ಏನನ್ನು ನೆನಪು ಮಲ್ತರಡ ಯಾನು ನಿಕುಲು ಆತ್ಮನು ಶಿವಪುರಿಗು ಲೆತೊಂದು ಪೋಪೆ ಕೃಷ್ಣ ಅಂತೂ ಲೆತೊಂದು ಪೋಪುಜೆರು ಪಂಡ ಇಂದು ಬೇತಕಲಿಗೆ ತೆರಿಪವನ ಪಾತೆರಾದುಂಡು ಇತ್ತೆ ಬಾಬಾ ಪನ್ಪೇರು ಜೋಕುಲು ಯಾನು ಶಿವಬಾಬನು ನೆನಪು ಮಲ್ತದು ಇತ್ತೆ ನಿಕುಲು ರಾಜಯೋಗನು ಕಲ್ತೊಂದುಲ್ಲಿರು ನಿಕುಲಿತ್ತೆ ಶಿವಪುರಿಗು ಬರೋಡಾಪುಂಡು ಐದು ಬೊಕ್ಕ ವಿಷ್ಣುಪುರಿಡು ಪೋಪರು ಇಂದೇನು ತೆರಿಪವನಂತೂ ಮಸ್ತು ಸಹಜವಾದುಂಡತ್ತೆ ಶಿವಪುರಿ ಐನ ಮುಕ್ತಿದ ಮುಖಾಂತರ ವಿಷ್ಣುಪುರಿಟ್ಟು ಪೋಡಾಪುಂಡು ಮಾತೆರೆಗುಲ ಬಾಬಾ ಉರಿಯಾದುಲ್ಲಿರು ಮುಖ್ಯವಾದ ಇನ್ನೇನು ತೆರಿಪೋಡಾಪುಂಡು ಬಾಕಿ ಏತೆ ಘೋಷಣೆ ಇಂಚಿನೇನು ಬರೆದು ಪಾಡ್ವಾರು ಪಂದಿತ್ತಂಡ ಅವು ವ್ಯರ್ಥವಾದ ಖರ್ಚಾಪುಂಡು ಅತ್ತೆ ಮಾತಾ ಚಿತ್ರೋಳು ನಿಖಲ್ನ ಕೈತಲುಂಡು ಕರಾಚಿಡು ನಿಖಲ್ನ ಕೈತಲು ಮಸ್ತ್ ಜನ ಬರಂದುಲ್ಲೇರು ಮಲ್ಲ ಮೈದಾನಡು ಟೇಬಲ್ ಕುರ್ಚಿನ ಪಾಡೋಡಾಪುಂಡು ಏರು ಬರುಂದಿತ್ತರು ಆಕಲಿಗೆ ತೆರಿಪೊಂದಿತ್ತ ಸುರುಕಂತು ಈತಂತು ಜ್ಞಾನ ಇಜ್ಜರು ಆಂಡ ಇತ್ತೆ ಮಸ್ತ್ ಸಹಜವೈನ ಜ್ಞಾನ ತಿಕ್ಕಿದನು ಬಾಬನು ತೆರಿಯೊಂದೇರು ಬಾಬಾ ಸ್ವರ್ಗದ ರಚಯಿತ ಆದುಲ್ಲೇರು ಆರ್ನ ಆಜ್ಞೆ ಆದುಂಡು ಏನನ್ನು ಬೊಕ್ಕ ಆಸ್ತಿನ ನೆನಪು ಮಲ್ಪುಲೆ
ಚಿತ್ರವನ್ನು ತೊಜುಪದು ಇಂದೆ ತಮಿತ್ತು ತೆರಿಪದು ಕೊರ್ಲೆ ಸುರುಕಂತು ಇಂಚ ತೆರಿಪನಗ ಕೇನೊಂದು ಧ್ಯಾನುಡು ಪೋದು ಬಿಡೊಂದಿತ್ತೇರು. ಆ ಸಮಯಡು ನಿಖುಲೆಲ್ಲ ಎಲೆಲ್ಯ ಮುಗ್ಗುಲಾದುಲ್ಲರು ಮಾತಲ ಬಾಬನ ಚಮತ್ಕಾರವಾದಿತ್ತರು. ಬಾಬಾ ಬುದ್ಧಿರೂಪಿ ಬಲ್ಲನು ಸೆಲವೊಂದಿತ್ತೇರು. ಇತ್ತೆಂತೂ ಬೇತಕಲೆಗ್ ತೆರಿಪದು ಕೊರ್ಪುನ ಮಸ್ತ್ ಅವಶ್ಯಕತೆ ಉಂಡು. ಇತ್ತೆತ್ತಿನ ವ್ಯಕ್ತಿಲು ಸಹ ಮಸ್ತ್ ಹಾಲಾದುಪ್ಪೇರು. ಅಕ್ಲಿರ್ದು ಫಾರ್ಮು ಜಿಂಜ ಒಂದಿನ ವಿನಃ ಅಕ್ಲನ ಉದ್ದೇಶ ತೆರಿವುಜಿ. ಎಂಚ ಬ್ಯಾರಿಸ್ಟರ್ ಇಂಚಿನ ವಿದ್ಯೆನು ಓದುನ ಶಿಕ್ಷಕರು ಪೆರತ್ತೆ. ಈ ಬೇಹದ್ದದ ಬಾಬಲ ಸಹ ಏತು ಮಲ್ಲ ಶಿಕ್ಷಕ ಆದುಲ್ಲೇರು. ಆ ಶಿಕ್ಷಕರಂತೂ ಬ್ಯಾರಿಸ್ಟರ್ ಆದು ಮಲ್ಪೊಲಿ. ಒಂಜು ವೇಳೆ ಶರೀರ ಬುಡಿಯರ್ಡ ಆ ಬ್ಯಾರಿಸ್ಟರ್ ವಿದ್ಯೆ ಸಮಾಪ್ತಿ ಆದು ಬಿಡ್ಪುಂಡು. ಐದು ಬೊಕ್ಕ ಜನ್ಮೊಡ್ಲ ಅವು ನಡಪುಂಡು ಪಂದತ್ತು. ಆಂಡ ಮುಲ್ಪ ನಿಕುಲು ಎಂಚಿನ ಮಾತೆಲ್ಲ ಮಲ್ಪರೋ ಅವು ಮಾತೆಲ್ಲ ಜೊತೆಟೆ ದೆತೊಂದು ಪೋಪರು ಪಂಡ ಆತ್ಮಡು ಸಂಸ್ಕಾರ ಒಪ್ಪುಂಡು. ಎಲ್ಯ ಜೋಕ್ಲೆ ಕರ್ಮೇಂದ್ರಲು ಎಲ್ಯಾದುಪ್ಪುನ ಕಾರಣ ಎಂಚಿನ ಪಂಡ್ರೆಲ್ಲ ಸಾಧ್ಯ ಇಜ್ಜಿ. ಕರ್ಮೇಂದ್ರಡ್ದು ಎಂಚಿನ ಮಲ್ಪೆರ್ಲ ಸಾಧ್ಯ ಇಜ್ಜಿ ಆಂಡ ಸಂಸ್ಕಾರವಂತು ದೆತೊಂದು ಪೋಡತ್ತೆ. ಇಂದು ಅವಿನಾಶಿ ಜ್ಞಾನವಾದುಂಡು. ಐನೇರ್ದವರ ಮಲ್ಲಾಯ ಬೊಕ್ಕ ಕುಡ ಬತ್ತದ ಜ್ಞಾನನು ಪಡೆಪೇರು. ಆ ಆತ್ಮ ಕೂಡ ಖಂಡಿತವಾದು ಬರ್ಪುಂಡು. ಒಂಜತ್ತು ಒಂಜಿ ಕಡೆ ಬೇತಕ್ಲನ ಕಲ್ಯಾಣ ಮಲ್ಪುಂಡು. ತನ್ನ ಅಪ್ಪ ಅಮ್ಮನು ಈ ಜ್ಞಾನದ ಕಡೆ ಸೆಲೆವುಂಡು. ಭಲೆ ಎಲ್ಯ ಜೋಕ್ಲಾದುಪ್ಪು ಆಂಡಲ ಸಹ ಮಮ್ಮ ಬಾಬನು ತೂವೊಂದಿತ್ತೆಲೆಕನೆ ಆರ್ನ ಪ್ರೀತಿ ಆಕರ್ಷಣೆ ಆಪುಂಡು. ಕರ್ಮೇಂದ್ರಲು ಎಲ್ಯಾದುಪ್ಪುನ ಕಾರಣ ಪಾತೆರ್ಲ ಸಾಧ್ಯಜ್ಜಿ ಆಂಡ ಜೊತೆಗಾರ್ಯರ್ನ ಕಡೆ ಪ್ರೀತಿಲ ಅವಶ್ಯವಾದು ಪೋಪುಂಡು. ಈ ಜ್ಞಾನ ಮಸ್ತ್ ವಿಚಿತ್ರ ರಮಣೀಕ ಬೊಕ್ಕ ಸರಳವಾದುಂಡು. ಕೆಲವರಂತೂ ಈ ರೀತಿ ಉಳ್ಳೇರು. ಆರು ಅಕುಲು ಮುಲ್ಲಾದೆ ಒರಿದು ಬಿಡುಪೇರು. ಸತ್ಯಯುಗಲ ಗುಲಾಬಿ ಪೂ ತೋಟವಾದುಂಡು. ಇತ್ತೆಂತೂ ಮುಲ್ಲುಲಾದುಲ್ಲೇರು. ಐನೇರ್ದವರಲ್ಲ ಕೆಲವು ಚಿಗುರುಳು ಪಿದೆ ಬರೊಂದುಂಡು. ಸದಾ ಗುಲಾಬಿ ಅಂತೂ ಆವಂದುಲ್ಲೇರು. ಆಂಡ ಐಟ್ಲ ನಂಬರ್ ವಾರ ಉಳ್ಳೇರು. ಅಂಚಿನಕುಲು ಪ್ರಜೆಕುಲ್ಲ ಬರ್ಪೇರು. ಮೊಗ್ಗಾದ ಐದು ಬೊಕ್ಕ ಬಾಡ್ದು ಪೋಪೇರು. ಅವು ವಿದ್ಯೆ ಆಂಡತ್ತೆ. ಮೊಗ್ಗಾದೆ ಒರಿದು ಬೋಂಡ ಅಂಚಿನಕುಲು ಪ್ರಜೆಕ್ಲೆಟ್ ಪೋದು ಬಿಡುಪೇರು. ಏರು ಪೂಕುಲಾದುಪ್ಪೇರೋ ಅಕುಲು ರಾಜಧಾನಿಡು ಬರ್ಪೇರು. ಬ್ರಹ್ಮ ಬಾಬಾ ತೋಟಗು ಪೋನಗ ಜೋಕುಲೆಗ್ ತೆರಿಪೇರೆ ಪೂಕುಲಿನ ಕನಪೇರು. ಒಂಚು ವೇಳೆ ಇತ್ತೆ ಪುರುಷಾರ್ಥ ಮಲ್ತದು ಪೂಕುಲ ಆವಂದೆತ್ತಂಡ ಅಂತ್ಯಡು ಮಸ್ತ್ ಪಶ್ಚಾತ್ತಾಪ ಪಡೆಯುಡು. ಒಂಜಿ ಅಂತೂ ವಿಕರ್ಮದ ಪುದೆ ತರೆತಮಿತ್ತು ಇತ್ತದೇ ಉಂಡು. ಕೂಡ ನನ್ನ ಶಿಕ್ಷೆನ ಅನುಭವಿಸಿದ ಪ್ರಜಾ ಪದವಿನ ಪಡೆಪುನ್ಲವು ಪಂಡ ಅಕುಲು ವಾ ಕೆಲಸಗು ಬರ್ಪುಂಡು. ಎಂಕಲ್ನ ದೈವಿ ರಾಜಧಾನಿ ಸ್ಥಾಪನೆ ಯಾವಂದುಂಡು ಪನ್ಪುನಂತೂ ನಿಕುಲು ತೆರಿಯೊಂದರು. ಪ್ರತಿ ಒರಿಯನ್ಲ ತೆರಿಯೊನೊಲಿ. ಏರಿ ಎಂಚಿನ ಪೇರು ಮನಸ್ಸುಡುಪ್ಪುಂಡು. ಮುಲ್ಪ ಯಾನು ಎಂಚ ಓದೊಂದುಲ್ಲೆ ಎಂಚ ಆವೊಂದುಲ್ಲೆ ಎಡ್ಡೆ ವಿಷಯ. ಎಡ್ಡೆ ಓದುನಕಲೆಗ್ ಉಲಯುಲೈ ಪ್ರೀತಿ ಮಲ್ತೊಂದುಪ್ಪೇರು ತೆರಿವೇರು. ಮುಕುಲು ರಾಜಧಾನಿಡು ಬರ್ಪೇರು ಪಂದ್ ದುಂಬು ಪೊಯ್ಲೆಕನೆ ನಿಕಲಿಗೆ ಮಸ್ತ್ ಸಾಕ್ಷಾತ್ಕಾರ ಆದುಪ್ಪುಂಡು. ಏರು ಓದುಜೆರೋ ಐದು ಬೊಕ್ಕ ಅಕುಲು ಮಸ್ತ್ ಪಶ್ಚಾತ್ತಾಪ ಪಡೆಪೇರು. ಸಮಯವಂತೂ ಮಸ್ತ್ ಕಡಿಮೆ ಉಂಡು. ಐದು ಬೊಕ್ಕ ಈತೊಂಜಿ ಪುರುಷಾರ್ಥನು ಎಂಚ ಸರಿ ಮಲ್ತೊಂದುವರು. ಬಾಬಾ ತೆರಿಪೇರು ಎನ್ನ ಜೋಕುಲಾಯ ಬೊಕ್ಕ ಒಂಜಿ ವೇಳೆ ವಿಕರ್ಮನು ಮಲ್ಪರು ಪಂದಿತ್ತಂಡ ನೂದೆ ಕಾತು ಶಿಕ್ಷೆನ ಅನುಭವಿಸೋಡಾಪುಂಡು. ಜೈಲಿಗೆ ಪೋದು ಬರ್ಪುನಂಚಿನ ಕೆಲವು ಕಲ್ವೆರೆಗ್ ಜೈಲಿಗೆ ಪೋಪುನಿ ಬೊಕ್ಕ ಬರ್ಪುನ ಸರ್ವಸಾಮಾನ್ಯ ಆದು ಬಿಡ್ಪುಂಡು. ಇತ್ತೆ ನಿಕುಲು ಶ್ರೇಷ್ಠಾತಿ ಶ್ರೇಷ್ಠ ಸೂರ್ಯವಂಶಿ ಮಹಾರಾಜ ಮಹಾರಾಣಿ ಆಪನ ಪುರುಷಾರ್ಥನು ಮಲ್ತೊಂದುಲ್ಲರು. ನಂಬರ್ ವಾರಂತೂ ಉಲ್ಲರತ್ತೆ. ಏರು ಮುಲ್ಪೊಡ್ದು ಬಲ್ತು ಪೋಪೆರೋ ಅಕಲ್ನ ವಾ ಸ್ಥಿತಿ ಆದುಪ್ಪು. ಬಾಬಾ ಏತು ಎಡ್ಡ ರೀತಿ ತೆರಿಪೋಯಿರು. ಆಂಡ ಅದೃಷ್ಟಡು ಇಜ್ಜಿ ಪಂದಿತ್ತಂಡ ತೆರಿವನುಜೇರು. ಐದವರ ಅದೃಷ್ಟವನ್ನು ರೂಪಿಸವನ ಬಾಬಾ ಸಹ ಇಂಚಿನ ಮಲ್ಪೆರೆ ಸಾಧ್ಯ. ಬಾಬಂತು ಪನ್ಪೇರು ಜೋಕುಲೆ ಪೂಕುಲಾದು ಬಾಬನು ಮರಪೊಡ್ಚಿ. ಇಂಚಿನ ಬಾಬನ ಕೈನು ಎಪ್ಪುಗುಲ ಬುಡ್ರ ಬಲ್ಲಿ ಮಾಯ ಮೊಸಳೆ ಪಜ್ಜಿ ಆದಿ ತಿಂದುದು ಬಿಡುಪುಂಡು. ಇಂಚಿನ ಒವ್ವೇ ತಪ್ಪು ಮಲ್ಪೊಡ್ಚಿ. ಐದು ನಿಕಲ್ನ ರಾಜ್ಯ ಭಾಗ್ಯನು ಕಲೆಯೊಂದು ಕುಲ್ಲು ನಂಚಿನವು. ಐದು ಬೊಕ್ಕ ಕಲ್ಪ ಅಂತಾರಲ್ಲ ಇಂಚಿನ ಚಲನೆ ತೋಜಿದು ಬರ್ಪುಂಡು. ಒಯ್ನು ಇತ್ತೆ ತೂಪರು ಕೆಲವೆರ್ನವು ಸತೋಪ್ರಧಾನ ಚಲನೆಯಾದುಂಡು. ಕೆಲವೆರ್ನವು ರಜೋ ನನ ಕೆಲವೆರ್ನವು ತಮೋ ಆದುಂಡು. ಗ್ರಹಚಾರಿ ಸಹ ಎಡ್ಡೆಡ್ಡೆ ಜೋಕುಲ ಮಿತ್ತುಲ ಮಸ್ತ್ ಕಠಿಣವಾದು ಕುಳಿದು ಬಿಡ್ಪುಂಡು. ಉಲಾಯ್ದು ಕಪ್ಪಾದು ಉಪ್ಪೇರು ಬೊಕ್ಕ ಪಿದೆರ್ದು ಎಡ್ಡೆಪ್ಪೇರು. ತಪ್ಪುಲ ಒಂದಿತ್ತಂಡ ಆತ್ಮ ಕಪ್ಪಾದು ಬಿಡ್ಪುಂಡು. ಆಕಲ್ನ ಪ್ರತಿಬಿಂಬಲ ಕಪ್ಪಾದು ಬಿಡ್ಪುಂಡು. ಆಯ್ನಿಡ್ದವರ ಬಾಬಾ ಪನ್ಪೇರು ಒಂಜಿ ಕೆಬಿರ್ದು ಕೇಂದು ನನೊಂಜಿ ಕೆಬಿರ್ದು ದೆತ್ತುಪಾಡ್ಲೆ ಅಸುರಿ ಪಾತೆರನು ಕೆಬಿನ್ ಮುಚ್ಚೊನ್ಲೆ ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಸದಾ ವಿಕರ್ಮ ವಿನಾಶ ಮಲ್ತೊನ್ನಂಚಿನ ಗುಂಜುಡು ಪೊಡಾಪುಂಡು. ಇತ್ತೆ ಒವ್ವೆ ವಿಕರ್ಮ ಆವಂದಿಲಕ ಸಂಭಾಲನೆ ಮಲ್ಪೊಡಾಪುಂಡು. ಮಾಯೆ ಗ್ರಹಚಾರಿರ್ದು ಪಾರಾಯರೆ ಅಸುರಿ ಪಾತೆರೆಲಗು ಕೆಬಿನ್ ಮುಚ್ಚೊಡಾಪುಂಡು. ತಮ್ಮ ನಡವಳಿಕೆಯನ್ನು ಸತೋಪ್ರಧಾನ ಮಲ್ತೊನಡಾಪುಂಡು. ಉಲ ಇಡ್ಲ ಪಿರವಡ್ಲ ಪಿದ ಇಡ್ಲ ಪರಿಶುದ್ಧವಾದುಪ್ಪೊಡಾಪುಂಡು. ವರದಾನ
ಬ್ಯಾಲೆನ್ಸ್ ಮುಖಾಂತರ ಜೀವನದ ಸಾಕ್ಷಾತ್ಕಾರ ಮಲ್ಪುನಂಚಿನ ಸರ್ವೇರ್ದುಲ ಬ್ಲೆಸ್ಸಿಂಗ್ ಪಾತ್ರ ಭವ. ಬ್ಯಾಲೆನ್ಸ್ ಮಾತಿರ್ದುಲ ಮಲ್ಲ ಕಲೆಯಾದುಂಡು ನೆನಪು ಬೊಕ್ಕ ಸೇವೆದ ಬ್ಯಾಲೆನ್ಸ್ ಪುನಗ ಬಾಬಾರ್ದು ಬ್ಲೆಸ್ಸಿಂಗ್ ತಿಕ್ಕೊಂಡು ಪ್ರತಿ ಪಾತ್ರದ ಬ್ಯಾಲೆನ್ಸ್ ಇರ್ದು ಸಹಜವಾದ ನಂಬರ್ 1 ಆದು ಬಿಡ್ಪಾರು. ಬ್ಯಾಲೆನ್ಸ್ ಮಸ್ತ್ ಆತ್ಮಲೇನು ದುಂಬು ಬ್ಲಿಸ್ಫುಲ್ ಜೀವನದ ಸಾಕ್ಷಾತ್ಕಾರ ಮಲ್ಪೌಂಡು. ಬ್ಯಾಲೆನ್ಸ್ನು ಸದಾ ಸ್ಮೃತಿ ತುದಿ ಒಂದು ಸರ್ವ ಪ್ರಾಪ್ತಿದ ಅನುಭವ ಮಲ್ಪರು. ಅಪಗ ಸ್ವಯಂ ಸಹ ಮುಂದುವರಿಯೊಂದುಪ್ಪರು ಬೊಕ್ಕ ಬೇತೆ ಆತ್ಮಲೇನು ಸಹ ಮುಂದುವರಿಸುವರು. ಸ್ಲೋಗನ್: ಮಹಾವೀರರು ಮೊಕುಲೆ ಆದುಲ್ಲಿರು ಏರು ಮಾತಾ ಕಷ್ಟನು ಸಹಜ ಮಲ್ತೊಂದು ಬೆಟ್ಟನು ಎಲ್ಯ ಕಲ್ಲು ಅತ್ತಂಡ ಪರ್ತಿ ಅದು ಮಲ್ಪೇರು ಹಾಕೊಲು. ಅಚ್ಚ. ಓಂ ಶಾಂತಿ.